ಹಾಯ್ ಹಲೋ ನಮಸ್ಕಾರ ಪ್ರೀತಿ ವ್ಲಾಗ್ಸ್ಗೆ ಸ್ವಾಗತ. ಸೊ ಇನ್ನು ಗಂಟೆ 5 ಗಂಟೆ ಅದನ್ನು ಭಯ್ಯ ಯಾನ್ಲ ಆರುಲ 2 ಜನ ಸೋಮೇಶ್ವರ ಬೀಚ್ಗೆ ಬಿದ್ದಾರ್ದ ಇಂಚನೆ ಭಯ್ಯನಾಗ ಬೋರ ಒಂದಿತ್ತಂಡು ಅಂಚದು ಯಾನ್ಲ ಬಾಲೆಲ್ಲ 2 ಜನ ಬೀಚ್ಗೆ ಬಿದ್ದಾರ್ದ. ಸೊ ಬಗ ಅಲ್ಪ ಆಂಟಿ ತಿಕ್ವೇರೆಂಗ್ ಅಂಚ ನಮ್ಮ ಪಿದಾರ್ತೀನಿ ಪೋಯ್ತೆ ಬಾಬಾ ಪೊಯ್ ಐಸ್ ಕ್ರೀಮ್ ತಿನ್ಪಾರೆ ಐಸ್ ಕ್ರೀಮ್ ಕನ ಹೊಡಿರೆ ಕ್ಯಾನು ಇಂದು ಬಯ್ಯಡಿ ಅನ್ನ ಸಾನದ ಗ್ರೌಂಡ್ ಗಾರುಂಡ್ ಗೊಬ್ಬರ್ಲ ತುಂಬೊಪ್ಪೈತೆ ಅಲ್ಪ ಅಲ್ಲಿ ಡ್ರೋನ್ ಬೋಡೊಂದುಲ್ಲಲ ಅಲ್ನ ಅಲೆಗ್ ಮಸ್ತ್ ಇಷ್ಟ. ಫಸ್ಟ್ ಟೈಮ್ ಮಸ್ತ್ ಶೋಕು ಫ್ಲೈ ಮಂತಲ್ ಡ್ರೋನ್ ಖುಷಿ ಆಂಡ್ ತೂದ್ಲ. ಹಾಯ್ ನೀನು ನೋಡ್ತೀಯ ಬರ್ತೀನಿ ಓ ಇಜ್ಜಿರೆ ಕಲ್ವೇರು ಅಂದ್ಯಾ ಇಂದು ಸ್ಯಾಟರ್ಡೆ ಮಾರ್ನಿಂಗ್ 6 ಸ್ಕೂಲ್ಡು ಭರತನಾಟ್ಯ ಡಾನ್ಸ್ ಇತ್ತುಂಡು. ಸೊ ಅಂಚಾದ್ ಯಾನೆಲ್ಲ ರೆಡಿ ಮಂತೊಂದುಲ್ಲೆ ಫಸ್ಟ್ ಟೈಮ್ ಯಾನ್ ಒಂಜಿ ಭರತನಾಟ್ಯ ಡ್ಯಾನ್ಸ್ಗ್ ಒಂಜಿ ಮೇಕಪ್ ಮಂತೊಂದುಲ್ಲೆ. ಸೊ ಖುಷಿ ಆವೊಂದುಂಡೆ ನಮಗಲೆಗೆ ಮೇಕಪ್ ಮಂತೊಂದುಲ್ಲೆ ಪಂದ್ ಅಂಚನೆ ಡ್ರೆಸ್ಲ ಬಾರಿ ಶೋಕ್ ಇತ್ತುಂಡು. ಉಂದು ಯಾನ್ ಕುಡ್ಲದ ಲಲಿತ ಕಲಾ ಆರ್ಟ್ಸ್ ಪತಂಬತ್ತಿತ್ತೆ ಮಸ್ತ್ ಶೋಕ್ ಇತ್ತುಂಡು ಬ್ಯೂಟಿಫುಲ್ ಆದಿತ್ತುಂಡು. ನಮ್ಮ ಡ್ಯಾನ್ಸ್ ಮನ್ಪುನಗ ಮೇಕಪ್ ತಕುಲು ಮಾತ ನಮಕ್ ಹೆಲ್ಪ್ ಮಂತೊಂದಿತ್ತೆರ್. ಬಟ್ ಇನ್ನು ಯಾನ್ ಮೇಕಪ್ ತಕ್ಲೆನ್ ಲೆತ್ತಿಜ್ಜಂಡು ಯಾನೇ ಸಿಂಪಲ್ ಆದಲೆ ಮೇಕಪ್ ಮಲ್ದೆ. ಸೊ ತೂಲೆ ಎಂಚ ಡ್ರೆಸ್ಸಿಂಗ್ ಮಲ್ತೆ ಎಂಚ ಆತನ್ ಪಂದೆಂಗ್ ಕಮೆಂಟ್ ಮನ್ಪುಲೆ.
ಅವು ಒಂದು ಬರ್ತೀನಿ. ಹಲೋ ನಮಸ್ಕಾರ, ಪ್ರಿವಿ ಬ್ಲಾಗ್ಸ್ಗೆ ಹಾಯ್ ಹಲೋ ನಮಸ್ಕಾರ, ಪ್ರಿವಿ ಬ್ಲಾಗ್ಸ್ಗೆ ಸ್ವಾಗತ. ಸೊ ವಿಷಯ ದಾದಪಂಡ 6 ದಿನ ಸ್ಕೂಲಿಗೆ ಹೋಗೋದಿಲ್ಲ. ದಾದಪಂಡನ ಬಾಲೆಗೆ ಫಸ್ಟ್ ರ್ಯಾಂಕ್ ಭರತನಾಟ್ಯ ಪರ್ಫಾರ್ಮೆನ್ಸ್ ಬರೋದುಂಟು. ಸೊ ಅಂಚದ್ದು ಅಲ್ಲಿ ನಾನೇ ಇಲ್ಲೇ ರಪ್ಪರಪ್ಪಕ ವೀಡಿಯೋ ಪಾಡ್ದೆ ತೂಲೆ ಇಂಚ ರೆಡಿ ಮಾಡಿದೆ ಪಂಚ ರೆಡಿ ಮಾಡಿದ್ರೆ ಮೆದು ತೂಪಲ ಗಿಡಿ ಹೆಂಚಾಣ. ಹಾಯ್ ಬೇಬಿ ಇಂಚದಿಲ್ಲ ಇಡಬಲೆ ತೋಚಲೆ ಇದೆ ಎದುರು ಬಲ್ಲೆ ಬೇಕಾಡ್ಲಕ್ಕ ತೋಚಲೆ ಇತ್ತ ಮೋನೆ ಮತ್ತ ವಾವ್ ಕ್ಯೂಟಿ ಪೈ ಎಲ್ಲರೂ ನೋಸ್ ಪಿಂದಿದ್ದಾರೆ ಇರ ಆಲೆಯ ಬೋರ್ಡ್ ಒಂದು ಶುಕ್ರಜನ ಓದಿದ್ದು ಶುಕ್ರಜನ ಹಲೋ ಅಲ್ಲ ದೀಪ ರೀಚ್ ಬಂದ 5 ನಿಮಿಷ ಓಲಗೆ ಸ್ಟಾರ್ಟ್ ಆಗ್ತಿಲ್ಲ ಅಲ್ಪ ಪೋದು ಓಲೆ ಪೋದಿ ಜನ ಬರತೀರ ಕನ್ಯಾ ಸ್ಟಾರ್ಟ್ ಆಡ ಓಲೆ ಪೋತು ಲಗೆ ಸ್ಟಾರ್ಟ್ ಆಂಡಾನ್ ದೀಪ Good morning everyone. ಕಾರ್ಕಳಿಗಾಗಿ ಮಕ್ಕಳ ಹಬ್ಬ ಒತ್ತಡದ
బాయ్ మిర్చి. ಅಪ್ಪು ಚಿಕ್ಕಿನೊಟ್ಟಿಗೆ ಅರು ಬಾಬಾ ಚಿಕ್ಕಿನೊಟ್ಟಿಗೆ ಬೇಗ ಬೇಗ ಬೇಗ. ಒಂದು ಎನ್ನ ಇನ್ನು ಹಾರು ಬಾಬನ ಡ್ಯಾನ್ಸ್ ಇತ್ತು ಶೋಕ್ ಮಾಲ್ದಲ್ಲಿ ವೀಡಿಯೋಲ ಪಾಡ್ವೆ ಎಕ್ಸ್ಪೆಕ್ಟ್ ಮಲ್ದಿಜನ್ ಪಂಡ ಫಸ್ಟ್ ಟೈಮ್ ಪರ್ಫಾರ್ಮೆನ್ಸ್ ಕೊರ್ಪುನದೆ ಶೋಕ್ ಮಾಲ್ದಿತ್ತಲ್ಲ ಅಂಚೆ ತಿಂಗಳು ಫೋಟೋಶೂಟ್ ಮಾತ ಮಲ್ತಂದಿಲ್ಲ ವೀಡಿಯೋ ಶೂಟ್ ಮಾತ ಸೊ ಫೋಟೋಸ್ ವೀಡಿಯೋಸ್ ಮಧ್ಯೆ ತಿನ್ನಲ್ಲ ನಾನು ಪಾಡ್ವೆ ಬ್ಲಾಗ್ಡ್ అవి ఎక్కడ్లక మనపు ఎక్కడ్లక మనపు తిరపో యావత Arna putar larvi baba, arna putar larvi. Indu aruna. 3D shapes. Rajjala al jati talu nidre madandale. 3D shapes. Shokadana. Kalaru tulal pa wait mato tulal ya patikonu saakatnali ontule garlic bread okay ishtana baby edadu korniya ಚಿಕ್ಕಿ ಅತ್ಯ ಮಮ್ಮಿಯ ಡ್ಯಾಡ ಎತ್ತುಕೊರ್ನಿ ಜೊತಾನೆ ಎನ್ನ ಟ್ರೀಟ್ ಕ್ರೆಡಿಟ್ ತೊನ್ನಿ ಮಾಲ್ ಆಲ್ಡ ಅವರುಡ ಪಣ್ ಇದು ಸರಿಯಾಣ ಚಿಕ್ಕ ತೊಳ್ದಾಳ
ఇది ಮಾಡಿ పని ఇచ్చమంటే నీకు మూజిందారు ఏం పని చెప్పని సుందరవదన అభినవ మదన రసమయ లోకం మనదేరా కరి చేరగా నీకు భయమేలా మురి పెంచగా ఎంత దిగులేలా చాలు నీరు పిడియము పలపు తలపు పులకలు కగులు కగ తోం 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 రారా ಇಡೀ ಇಲ್ಲಾಗ ಬತ್ತದ ಫುಲ್ ಚಂಡಿ ತೋಮ್ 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 ತುಲಿ ಇತ್ತಾಡಂಚ ನಾಗವಲಿಲ್ಲ ಕನೆ ಅತ್ತ ತೋಮ್ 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 ಮೂಲು ಅಮ್ಮ ಆರುಗು ದೃಷ್ಟಿ ತೆತ್ತೊಂದುಲ್ಲೆರ್ ದಾಯಪಂಡ ಫಸ್ಟ್ ಟೈಮ್ ಭರತನಾಟ್ಯ ಪರ್ಫಾರ್ಮೆನ್ಸ್ ಮಂದಿತ್ತಲತ್ತೆ ಸ್ಟೇಜ್ ಟಂಚ್ ಆದ್ ಸೊ ನಿಕ್ಲಿನ್ಲಡ್ಲ ಇಂಚನ ಮಲ್ಲಕ್ಕುಲು ದಾಂಡಲ ಜೋಕುಲು ಸ್ಪೆಷಲ್ ದಾಂಡ ಮಲ್ತಿತ್ತನಂಡ ಇಂಚನೆ ದೃಷ್ಟಿ ತೆಪ್ಪುವೆರ ಪಲ್ಲೆ ಕಮೆಂಟ್ ಮನ್ಪುಲೆ ದಾದ ಬಾಬಾ ತಗಿ ಏತು ಅಲ್ಲೇ ಕಾಸ್ಕೊರ್ನಿ ಚಿಕ್ಕಿ ನನ್ನ ಮೆಗ್ದಿ ಆರುಗು ಕಾಸ್ಕೊರ್ನಿ ಚಾಕ್ಲೇಟ್ ತಂಟ ಐಸ್ ಕ್ರೀಮ್ ತಂಟ ದುಂಬು ಎನ್ನ ಅಜ್ಜ ದೊಡ್ಡಮ್ಮ ಇಂಚನೆಗ್ಲಿ ಪೋನಾಗ ಕುಲಿಡ ಬನ್ನಾಗ ಮತ್ತೆ ಕಾಸ್ಕೊರು ಒಂದಿತ್ತೆ ಅಂಚ ಅವೇನೆ ಒಂಜಿ ಕಂಟಿನ್ಯೂ ಮಾಡ್ತಂದ್ರಲ್ಲ ಅವೇ ಸಂಪ್ರದಾಯ ಎನ್ನ ಮೆಗ್ದಿ 10 ಹತ್ತಿವ 100 ಪೋಯಾ ನಮ್ಮ ಮೂಳೂರಿಗೆ ಬತ್ತಿತ್ತ ಸೊ ಇತ್ತ ಪಿದಡ್ನಿ ನನ್ನ ಬರ್ಕ ಆಯ್ನಾಯ್ತು ಬೇಗಡೆ పోతారు బాబా వీడియో మన్పుగా అంది నిని ಚೂಚೂರು ಬ್ಲಾಗ್ ಅನ್ನ ಮನ್ಪೆರ ಪುರ್ಸೊತ್ತಿಕ್ಕಿಚ್ಚಿ ಮುಲ್ಪ ಬತ್ತಿನಾಗ ಅಂದು ಆ್ಯಪು ಎನ್ನ ಗಾಡಿ ಎಲ್ಲ ಕ್ಲೀನ್ ಮಲ್ಪೆರ ಕೊರಡು ಕಾರ್ ವಾಶ್ ಕೊರಡು ನೆಂಕಲ್ನ ಇಲ್ಲಡ ಇಂದಾದಿತ್ತಲ್ಲ ಅದು ಕರ್ಕೊಂಬಿಡತುಲೆ ಎಷ್ಟು ಜನ ಕರ್ಕೊಂಬಿಡ ಅಮ್ಮ ಒಂಜಿ ಕರ್ಕೊಂಬಿಡ ಕಜಿಪ್ ಮಲ್ದೇರು ಮಸ್ತ್ ಎಡ್ಡ ಇತ್ತನ್ಗೆ ಸೊ ಅರಡ ಪಂಡೆ ಅವೇನು ಎಂಕು ಕೊರ್ಲೆ ಎಂದು ಅವೇನು ಅಂಚ ಪತೊಂಪಾರ ಬಲ್ಲಿ ಗೊತ್ತಿಜಿ ಗೊತ್ತಿತ್ತು ನನ್ನ ಕಮೆಂಟ್ ಮನ್ಪುಲೆ ಪಪ್ಪನಿಲ್ಲ ಹಿಡ್ದು ಹಸ್ಬೆಂಡ್ ಇಲ್ಲ ಕೋನಾಗ ಕರ್ಕೊಂಬಿಡ ಪತೊಂಪಾರ ಬಲ್ಲಿ ಅಂದೆ ಓಕೆ ಸೊ ನಿಕ್ಲ ಪಲ್ಲೆ ಕಮೆಂಟ್ ಮನ್ಪುಲೆ ಹಿಂಗೆ ಗೊತ್ತಿಜೆ ನಮ್ಮನ ಸಂಪ್ರದಾಯ ಪಪ್ಪನಿಲ್ಲ ಹಿಡ್ದು ಅಮ್ಮನಿಲ್ಲ ಹಿಡ್ದು ನಮ್ಮ ಹಸ್ಬೆಂಡ್ ಇಲ್ಲ ಪೋನಾಗ ಕರ್ಕೊಂಬಿಡ ಇಲ್ಲಡಾತಿನ ಪತೊಂಪಾರ ಬಲ್ಲಿಗೆ ಹಿಂಗೆ ಗೊತ್ತಿಜ್ಜಿ ಅನ್ನೋಡಕ್ಕೆ ನಂಗೆ ಇಷ್ಟ ಕರ್ಕೊಂಬಿಡ ಪಂಡ ಕೊರ್ಲೆ ಬಂದು ಆರಂಚ ಪತೊಂಪಾರ ಬಲ್ಲಿ ಪಂಡೇರು ನಿಕ್ಲೆ ಗೊತ್ತಿತ್ತು ನಂಡ ಹೆಂಗೆ ಕಮೆಂಟ್ ಮನ್ಪ್ಲೆ ಸೊ ಈ ವ್ಲಾಗ್ ನಾನು ಇಡೆಗೆ ಮುಗಿತಂದುಲ್ಲೆ ನನ್ನ ಟಾಟಾ ಟೇಕಿ ಬಾಯ್ ಬಾಯ್ ನೆಕ್ಸ್ಟ್ ವ್ಲಾಗ್